ಅಂಡ ಸಂಸ್ಕಾರ ದಿಂಜಾವಣೆ ಇಂಚ ಸಂಸ್ಕಾರ ದಿಂಜಾವಡು ದಿಂಜಾವಡು ಶಾಲೆಡ್ ಪೂರ ಸಂಸ್ಕಾರ ಮಸ್ತ್ ದಿಂಜಾರೆ ಪುರುಸೊತ್ತು ಇಪ್ಪುಜಿ ನಂಗೆ ಗೊತ್ತುಂಡು. ಶಾಲೆಡ್ ಸಿಲೆಬಸ್ ದಿಂಜಾವಳಿ. ಒಂದನೇ ಪುಲ್ಕೇಸಿ ದಂಡೆತ್ತಿ ಬಂದಾಗ ಎರಡನೇ ಪುಲ್ಕೇಸಿ ಕುಂಡೆತ್ತಿ ಹೋದ 5 ಮಾರ್ಕ್ ಮುಗಿಂಡಾಡಿ. ಎಂಕಲೆಲ್ಲಿ ಅಪ್ಪನಾಗಲ ಆತಿ ದಲ ಮಂಡೆ ಹಚ್ಚೆಜ್ಜ. ಬೊಕ್ಕ ಒರ್ಮನೆ ಕ್ಲಾಸ್ ಅಂದು ಮಲ್ಲ ಮಲ್ಲ ಹೈಸ್ಕೂಲ್ಡು ಪೂರ ಎಂಕ್ಲೆಗ್ ಮನುಷ್ಯನ ಜೀರ್ಣಾಂಗ ಯೋಧ ಚಿತ್ರ ಬಿಡಿಸು, ಭಾಗ ಹೆಸರಿಸು ಪಂಡ ಬಾಯಿ ಮೂಳಿತ್ತಂಡ ಹೂವು ಆತು ದೂರೋಡು ಗುದದ್ವಾರ ಇತ್ತಿನಿ. ದಾಯ ಪಂಡ ಪೇಪರ್ ವೇಸ್ಟ್ ಮಲ್ಪೆರ ಬಲ್ಲಿ ಪಂಟೇರು ಟೀಚರ್. ಅಂಚ ಇಂದನು ಒಯ್ತೊಂದು ಒಯ್ತೊಂದು ಪೋದು ಅಂಚಿ ಪಿಟ್ಟಿಗೆ ಜಾಯಿಂಟ್ ಮಲ್ತು ಹುಡುಕ. ಮಾಸ್ಟರ್ ಇಂಚ ತೂದು ಪಣವಂತೇರಿ, 3 ಜನ 4 ಜನರ ಕರುಳುಂಟು ಪುಣ್ಯಾತ್ಮ, ಇದರಲ್ಲಿ ಒಂದು ನಿನ್ನದು ಮಾತ್ರ ಬಿಟ್ಟು ಉಳಿದದ್ದು ಅರಸು. ದಲ ಮಂಡೆ ಹಚ್ಚಜ್ಜ. ಇತ್ತದ ಜೋಕ್ಲೆಗೆ ಬಂಡ ಒತ್ತಡ ಜಾಸ್ತಿ ಉಂಟು, ಕಲ್ಪುಣ ಒತ್ತಡ. ಒರ್ಮನೆ ಕ್ಲಾಸ್ ಮುಟ್ಟ ಮಾತ್ರ ಬದುಕು. ಪತ್ತನೆಗೆ ಬತ್ತಿ ಬೆಟ್ಟಿಗೆ ಶಾಲೆಡು ವಾ ಕಾರ್ಯಕ್ರಮ ಅಂಡ್ಲ ಟೆಂತ್ ದಾಕ್ಲೆಗೆ ಇಜ್ಜಿ. ಜಾತ್ರೆ ಇಜ್ಜಿ, ನೇಮ ಇಜ್ಜಿ, ಕೋಲ ಇಜ್ಜಿ, ಡ್ಯಾನ್ಸ್ ಇಜ್ಜಿ, ಭಜನೆ ಇಜ್ಜಿ, ಸುಗಮ ಸಂಗೀತ ಕ್ಲಾಸ್, ಭರತನಾಟ್ಯ ಓಲಜ್ಜಿ. ಬರುವ ವರ್ಷ ಟೆಂತ್, ಬರುವ ವರ್ಷ ಟೆಂತ್ ಎಂಚಿನ ಅಂದು ದೇವರಿಗೆ ಗೊತ್ತು. ನೈನ್ತ್ ಹಿಡಿದು ಬಕ ಟೆಂತೇ ಬರ್ಪುಣಿ. ಅವು ಟೆಂತ್ ಬತ್ತಿ ಬೆಟ್ಟಿಗೆ ಸುರುಕು ಸುರು ಆಯ್ನ ಜ್ವರ ಉಂಡತ್ತ. ಒಂದು ಏರೆಗೆ ಬಂಡ 90 ಎಬವ್ ದಕ್ಲೆ, ಬಾಕಿ ದಕ್ಲೆಗೆ ಮಲ್ಲ ಸಂಗತಿ. ಎಂಕ್ಲೆಗೆ ಪೂರ ದುಂಬು ಪೇಪರ್ ಕೊರುಪುಣ ದುಂಬು ನಾನಿ ಪೂರ ಬತ್ತದ ಪನಿಯರ ತುರುಸು ತುರುಸು ತಲೆ ತುರುಸು ತಲೆ ತುರುಸು ಸಾಕು. ತಲೆಯಲ್ಲಿ ಕೂದಲು ಇಲ್ಲ, ಮಾರ್ಕು ಇಲ್ಲ ನಿನಗೆ. ಅಲ್ಲ ಮರೆ, ಅಷ್ಟು ಚಂದ ಪ್ರಶ್ನೆ ಕೊಟ್ಟಿದ್ದೇನೆ. ತಾಯಿಯ ತಾಯಿಯನ್ನು ಡ್ಯಾಶ್ ಎಂದು ಕರೆಯುತ್ತಾರೆ ಅಂತ, ತಾಯಿಯ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ ಅಂತ ಬರೆದಿದೆಯಲ್ಲ ನಿನಗೆ, ಸ್ವಯಂಟನ ನಿನಗೆ. ನಾಳೆ ಬೆನ್ನಿಗೆ ಹಾಳೆ ಕಟ್ಟಿಕೊಂಡು ಬಾ. ಹಣದನಿ ಪೇಪರ್ ಬತ್ತೊಂದು ಬಣ್ಣಗಣೆ. ಕೇಂದ್ರ ವಿತ್ತ ಸಚಿವರು ಬಜೆಟ್ ಮಂಡನೆಗೆ ಬತ್ತ ಲೆಕ್ಕ ಬರ್ಪುಣಿ. ಜೋಕುಲು ಪೂರ ಐತ ದುಂಬುದ ಪಿರಿಯಡ್ ಫುಲ್ ಒಂದು ಮಲ್ತದ ಬತ್ತಿಪ್ಪದೆ ಬಂಡ ಪಿರ ಹೊಡೆದು ಬೂರ್ನಾಗ ಎದುರುಡುದು ರಟ್ಟ ಅಂದೆದು ಓಡತ್ತ. ಪೇಪರ್ ಪತ್ತೊಂದು ಇಂಚ ಬತ್ತಿ ಬೆಟ್ಟಿಗೆ ಪೂರ ಆತಂಕ. ಏರೆಗೆ ಆತಂಕ? ಸೊನ್ಪೆಡದು ಮಿತ್ತದಾಕ್ಲೆಗೆ ಆತಂಕ. ಮುಪ್ಪೆ ತಾಯಿ ಇಂಚ ಅಲ್ತೊಂದಿಪ್ಪುವಿ ಪಂಡ ಏತು ಕೊರ್ಪರ ಆತು ಕೊರ್ಲಿ ಆ್ಯಂಡ್ ಎಂತು ಗ್ಯಾರೇಜಿಗೆ ಸೇರುನಾಯಿ. ಈ ಕೈ ಏತು ಗಟ್ಟಿ ಆಪುಂಡು ಆತು ಗಟ್ಟಿ ಆವಡಂದು. ಅಂಚಾದಿತ್ತೆ ಪೂರ ಒತ್ತಡದ ಸಮಾಜ. ಐಕ್ ಇನಿ ದಾನೆ ಆತನೊಂದು ಪಂಡ ಎಂಕಲ ಎಲ್ಲಿ ಅಪ್ಪಣಗ ಶಾಲೆಡ್ ಇನಿಕಲ ಕಲ್ಪಾವಣೆಂಚಿನ ಪಂಡ air pollution, water pollution, ಜಲಮಾಲಿನ್ಯ, ವಾಯುಮಾಲಿನ್ಯ. ಜಲಮಾಲಿನ್ಯ ಎಂದರೆ ಏನು ಒಂದು ಪಂಡ ಪ್ರೈಮರಿದ ಜೋಕುಲು ಬರೆಪ್ಪ. ಜಲಮಾಲಿನ್ಯಕ್ಕೆ ತೋಡಿನಲ್ಲಿ ನಾಯಿ ಪುಚ್ಚೆ ತೊಳೆಯುವುದು, ದನ ತೊಳೆಯುವುದು ಮತ್ತು ಅಜ್ಜ ಅಜ್ಜಿ ಹೋಗಿ ತೋಡಿನಲ್ಲಿ ಕುಳಿತುಕೊಳ್ಳುವುದು ಜಲಮಾಲಿನ್ಯ. ವಾಯುಮಾಲಿನ್ಯಕ್ಕೆ ಕಾರಣ ಸ್ವಲ್ಪ ಪೆಳತ್ತರಿ, ಬಟಾಟೆ, ಜೀಗುಜ್ಜೆ ಮತ್ತು ಕಡಲೆ ಕಾರಣ. ಇನ್ನು ಈ ರಡ್ಡು ಮಾಲಿನ್ಯ ಎಡದಲ್ಲ ಮಲ್ಲ ಮಾಲಿನ್ಯ ಹೋಗಂಡ ಮನೋಮಾಲಿನ್ಯ. ಬುಕ್ಕಿಗೆ ಫೇಸ್ ಮಲ್ಪುನ ಪ್ರಾಯಡು ನಮ್ಮ ಕಂಡಾಬಟ್ಟೆ ಫೇಸ್ಬುಕ್ ಡಿಪ್ಪುಣಿ. ಅಪ್ಪ ಅಮ್ಮನ ಲೋಡು ಡೌನ್ ಮಲ್ಪುನ ಬಿಡ್ದು ಡೌನ್ಲೋಡೇ ಕಂಡಾಬಟ್ಟೆ ಮಲ್ಪುಣಿ. ಸೆಟಪ್ ಆಪುನ ಪ್ರಾಯಡು ಅಪ್ಸೆಟ್ ಆದು ಒಂಜ ಮಾನಸಿಕ ರೋಗಿಲಾದ ಪೋದು ಖಿನ್ನತೆಯನ್ನು ಮರದದೆ ತೊಣ್ಣಿ ಇಜ್ಜಿಂದಂಡ ಎಲ್ಲೆಲ್ಲೇ ವಿಷಯಕ್ಕೂ ಸುಸೈಡ್ ಮಲ್ಪೆರ ಪೋಪುಣ ಜೋರು ಜೋರು ತೋಜೊಂದುಂಡು ನಮ್ಮ ಸಮಾಜ. ಅಪಗಂತೂ ದಾಯಕ ಆವೊಂದುಂಡು. ಎಲ್ಲೆಲ್ಲೇ ಪ್ರಾಯಡು 8ನೇ ಕ್ಲಾಸಿನ ವಿದ್ಯಾರ್ಥಿ ಆತ್ಮಹತ್ಯೆ, 9ನೇ ಕ್ಲಾಸಿನ ವಿದ್ಯಾರ್ಥಿ ಆತ್ಮಹತ್ಯೆ, ಅಂಕ 5 ಕಡಿಮೆ ಆದ್ದಕ್ಕೆ ಆತ್ಮಹತ್ಯೆ. ಇಂದು ಪೂರ ಎಲ್ಲೆಲ್ಲೇ ವಿಷಯಲು ದಾಯ ಒಂದುಂಡು ಪಂಡ ನಮ್ಮಡ ದುಂಬು ಎಂಕ್ಲೆಗೆ ಆಜಿ ವರ್ಷ ಮುಟ್ಟ ಅಪ್ಪಮ್ಮೆ ವಾ ಮಂಡೆ ಬೆಚ್ಚಲ ಕೊರೊಂದಿಜ್ಜಾನ್. ಆಜಿ ವರ್ಷ ಮುಟ್ಟ ಎಂಕ್ಲೆನ ಅಪ್ಪಮ್ಮೆ ಲೆತ್ತೊಂದು ಪೋವೊಂದಿತ್ತಿನ್ನಿ ಪಂತಿ ಬೆರ್ಪೆರ್ಲ, ತೋಟೋಗ್ಲ, ಕಂಡೋಗ್ಲ, ಕಾಡುಗಳ ಪೆತ್ತದಾಗ ಐತಡೆಲ್ಲ ಮಾತ್ರ. ಆಜಿ ವರ್ಷ ನಡೆದೊಕ್ಕ ಶಾಲೆಗೆ ಲೆತ್ತೊಂದು ಹೋದ ಪುಣ್ಯ ಮಾಸ್ಟರ್ ಪ್ರಾಯ ತೂಪುಣ ಇಂಚ ಪಂಡ ಈ ಕೈ ನಿಂಚ ಮಡಿತದು ಕೆಬಿಕ್ ತಾಗಂಡ ಆಜಿ ವರ್ಷ ಆಂಡು ಬಾಲೆ ಪೋದು ಕ್ಲಾಸ್ಡ್ ಕುಲ್ಲುಲ ಕುಲ್ಲುದು ಪಣ್ಪುಣ ಇಂಚಿ ನೀನು ಅಗಸ ಈ ಮಲ್ತು ನೀನು ಅರ್ಧೆರೆ ಬತ್ತು ನೀಡೆ ಆಟ ಮುಳ್ಳ ಹೆಚ್ಚ ಗೊಬ್ಬೊಡ್ಚಿ. ಈ ಇಲ್ಲಿ ಬಂದ ಮೇಲೆ ಈ ಈಶನನ್ನು ನೆನೆಯುತ್ತಾ ಊಟ ಮಾಡು ಆತಾಯ್ತು. ನೀ ಪ್ರೈಮರಿ ಇತ್ತೆ ಅಂಚತ್ತು ಇತ್ತೆ ಮೂಜರೆ ವರ್ಷದ ಬಕ್ಕದ ಜೋಕುಲು ಇಲ್ಲಲ್ಗಳು ಅಪರಾಧ ಅದು ಈತಿತ್ತು ದಪ್ಪದ ಬೂಕು ನಟ್ಟಿ ಬಾಡ್ದು ಮೀನು ಮೂರ್ದು ಬಣ್ಣಗ 4 ಪುಟ ಬರೆದ ಅವಡು ಲಕ್ಕಿ ಅಂಡ ಜಾಗ್ರತೆ. ಮಸಾಲೆ ಅರೆದು ಬಣ್ಣಕ ರಡ್ಡು ಪುಟ ಅವಡು ಲಕ್ಕಿ ಅಂಡ ಜಾಗ್ರತೆ. ಬೊಗ್ಗಿಗೆ ನುಪ್ಪು ಬಾಡ್ದು ಬಣ್ಣಕ ಮಗ್ಗಿ ಬರೆದ ಅವಡು ಲಕ್ಕಿ ಅಂಡ ಜಾಗ್ರತೆ ಬಂಡದು. ಎಲ್ಲೆಲ್ಲ ಬಾಲ್ಯನ ಆಜಿ ವರ್ಷ ಮುಟ್ಟ ಪ್ರಕೃತಿಡ ಅಪ್ಪಮ್ಮನ ಸೆರಂಗು ಬತ್ತೊಂದು ನಲಿಪೋಡಾಯನಂಚಿನ ಜೋಕ್ಲೆಗೆ ಮೂಜರೆ ವರ್ಷೋಡೆ ಕಂಡಾಬಟ್ಟೆ ಎಲ್ಲಿಯ ಪ್ರಾಯಡೆ ಒತ್ತಡ ಬೂಕದಲ್ಲ ಕೊರ್ದು. ಕೈಟೊಂಜಿ ಮೊಬೈಲ್ ಕೊರ್ದು ಜಾಸ್ತಿ ಒತ್ತಡ ಮಗ ಅಂದ ಪಂಡ ಜತ್ತ ದುವೇ ಇನಿತ್ತ ಜೋಕುಲು ಅರ್ಧ ಮಾನಸಿಕ ರೋಗಿಲಾಯರೆ ಕಾರಣ ಅಂದು ಮಾನಸಿಕ ತಜ್ಞರನ ರಿಪೋರ್ಟ್ ಕೊರೊಂದು. ಐಕ ಆಜಿ ವರ್ಷ ಮುಟ್ಟ ಒತ್ತಡ ಕೊರೊಡ್ಚಿ, ಸಹಜವಾದ ಜೋಕುಲು ಮಲ್ಲಾವಡು, ಪ್ರಕೃತಿದ ಪ್ರೀತಿ ಇಪ್ಪಾಡು ಜಾಸ್ತಿ. ತಾ ಯಾಂತ್ರಿಕವಾದ ಕೊರೊಡ್ಚಿ. ದಾಪಣ ಇಂಚಿ ಪದ ಹಾರ್ಟ್ ಅಟ್ಯಾಕ್ ಕಾರಣಲ್ಲ ಅರ್ಧ ಅವು ಒಂದು ಗೊತ್ತಾವೊಂದು. ಈ ಕಂಡಾಬಟ್ಟೆ ತಂತ್ರಜ್ಞಾನ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿ ಅಪ್ಪ ಅಮ್ಮ ತೆಗೆದುಕೊಂಡ ಕೊಟ್ಟಂತಹ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಬೇಡಿ. ಐಕ್ಕೋಸ್ಕರ ಅಂದು ಜೋಕ್ಲೆಗೆ ಅತ್ಯಂತ ಬೋಡಾಯನಂಚಿನಿ ಅವು ಬುಡ್ದು ಇಪ್ಪೆರ ಆಪುಜಿತ್ತೆ ನಂಗೆ. ದಾಪಂಡ ಅವು ಅಡೆಮುಟ್ಟ ಪರಿಸ್ಥಿತಿ ಆತನು ಪಂಡ ಪೂರೆಕ್ಲ ನಮ್ಮ ಅವಲಂಬನೆ ಮಲ್ತದ. ಅಜಿನ ಬೊಂಡದ ಅಂಗಡಿಗೆ ಬೋಲೆ ಅರಡ ಪಂಡ್ಲೆಗೆ ಬಾವೆ ಕಮ್ಮಿ ಇತ್ತಿನ, ನೀರು ಜಾಸ್ತಿ ಇತ್ತಿನ ಬೊಂಡ ಕೊರ್ಲೆ. ರಡ್ಡು ಬೊಂಡ ನಿಂಚ ದೆಪ್ಪುವೇರು, ಟಕ ಟಕ ಕುಟ್ಟುಬೇರು, ಮೂರುದು ಕೊರ್ಪೇರು, ಕರೆಕ್ಟ್ ಇಪ್ಪುಂಡು ಬೊಂಡ. ಇತ್ತದ ಅಗ್ರಿಕಲ್ಚರ್ ಸೈನ್ಸ್ ಕಲ್ತನ ಜೋಕುಲ್ಡಗೆ ಎಂಡ ಅಕ್ಲೆಗೆ ಬೊಂಡ ದುದ್ದು ಮನಿಯರ ಆಪುಜಿ. ಅಕ್ಲಿಗೆ ಎಣ್ಣೆ ಗೂಗಲ್ಡ, "Hello Google, 97% green colour, 3% ಬೊಟ್ಟ ಬೊಟ್ಟ ಬ್ರೌನ್ ಕಲರ್, ಟಾಕ ಟಾಕ sound, what about this coconut?" ಅವು ತಿರ್ಗಿ ತಿರ್ಗಿ ತಿರ್ಗಿದ್ ಪಣ್ಪುಂಡು, "that is ಬಣ್ಣಂಗಾಯ್." ಈತ ಪೂರ ನಮ್ಮ ಇಕ್ಕೆ ಅಡ್ಜಸ್ಟ್ ಆವೊಂದು ಪೋದು ನನ್ನೊಂಜಿ 10 ವರ್ಷ ಪೋಂಡ ಇಲ್ಲ ಏರಂಡ ಸಾಹಿತ್ಯರಂಡ್ಲ ದೋಕ್ಲು ಗೂಗಲ್ ನನಗೆ ಎಣ್ಣೋ ಪರಿಸ್ಥಿತಿ ಬರು. ಆಮೇಲೆ ಸಾಹಿತ್ಯರು ಗೂಗಲ್ ದಾಯ್ತ ಅನ್ಪುಣಿ. ಅವು ಪಣ್ಪುಂಡು, "ಕಾಲ್ your ಕುಟುಂಬ members and tell them about ಸೂತಕ." ಬೊಕ ದರ್ಬೆ ಕೊಣದು ಬತ್ತ ಕೈಕ್ ಅರ್ಕಾಟ್ ಪಾಡು ಬಣ್ಣಗ ಒಂಜಿ ವೇಳೆ ಅಂದು ಫೋನ್ ದಾಂಡ ನೆಟ್ವರ್ಕ್ ಫೋನ್ ದಾಂಡ ಪುನಃ ಅವಳೇ ಗುರಿಪುಣ ಅಂಚಿನ ಒಂಜಿ ಪರಿಸ್ಥಿತಿ. ಅದಕ್ಕೋಸ್ಕರ ಅಂದು ಕಲಿತುಕೊಳ್ಳುವುದಕ್ಕಾಗಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಇಂಚಾಯರ ಬಲ್ಲಿ ಏಕೆ 2 ವರ್ಷ ನಂಗೆ ಶಾಲೆ ಪಂಡ ಇಂಚಿನ ಅಂದು ಗೊತ್ತಾಂಡು. 19 20 ರಡ್ನೇ ಇತ್ತನೇ ಡೈರೆಕ್ಟ್ ನಾಲ್ನೇ 10ನೇ ಕ್ಲಾಸ್ ದಾಖಲೆ ಚುಕ್ಕೆ ಪಾಡ್ದು ಪಾಸ್ ಆಯರು. ಸೆಕೆಂಡ್ ಪಿಯು ಸಿ ದಾಖಲು ಕುಳ್ಳು ನಾಲ್ಪಣೆ ಪಾಸ್ ಆಯರು. ದಾಲಜ್ಜಿ ಪರೀಕ್ಷೆ ಲಜ್ಜಿ ದಾಲಜ್ಜಿ. ಅವಾಗ ಆಜಿ ವರ್ಷ ಮುಟ್ಟ ಜೋಕ್ಲು ಸಹಜವಾದ ಲೆಕ್ಕಡದೆಚ್ಚ ಒತ್ತಡದೆ ತೊನಂದೆ ಸಹಜವಾದ ಮಲ್ಲ ಅವಡು. ಬಂಡಿ ಸ್ಪೀಡ್ ಪೋಡು ನಾಂಡ ನಿಖಲ ಹಾಕೊಡಾಯ್ನೆ ಗಾಡಿಗತ್ತು ಬೋರಿಗೆ ಬಂಡಿ. ಬೋರಿ ಬಂಡ ಬಾಲದ ಮನಸ್ಸು, ಮನಸ್ಸನ್ನು ಬದಲಾವಣೆ ಮಲ್ಪುಲೆ, ಮನೋಮಾಲಿನ್ಯನ ಬದಲಾವಣೆ ಮಲ್ಪುಲೆ. ಮನಸ್ಸು ಚೇಂಜ್ ಮಲ್ತಂಡ ನಿಖಲಿತ ಗಾಡಿಗೆ ಹಾಕೊಂದುಲ್ಲಾರ ಕಲ್ಪು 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 ಬಂಡದು ಹಾಕೊಡ್ಚಿ, ಬೋರಿಗೆ ಹಾಕ್ಲೆ ಬಂಡೇರು. ಮನಸ್ಸನ್ನು ಬದಲಾವಣೆ ಮಲ್ಪುಲೆ. ಒಂಜಿ ಅಜ್ಜಿಗೆ ಸಮಸ್ಯೆ ಅಂಡೆ ನಾ ಕಾರ್ಯಕ್ರಮ ಪೂರ ಆದ ಬತ್ತ ಕೇಂಡೇರು. ಅವು ಎನ್ನ ಪುಳ್ಳಿ ಒರಿಯುಳ್ಳೆ ಆಯ ಬಾಯಿಗೆ ಏಪಲ ಬಿರಿಯಲು ಬಾಡೊಂದು ಎಪ್ಪುಣೆ. ಅವು ಬೋರಿಯ ಬಂಡಿಯ ಕೈಕ್ ಪೊರ್ಲು ಕಟ್ಟಿಂಗ್ ಪ್ಲೇಯರ್ ಒತ್ತುನದಾಂಡ ಆಯ ಬುಡುಪೆ ಇನಿ ಒತ್ತು ಬ್ಯಾಂಡೆ ರ್ಯಾಂಪಂಡೆ ಆತ ಪೂರ ಬಂಗಾರ ಅಜ್ಜಿ. ಕಟ್ಟಿಂಗ್ ಪ್ಲೇಯರ್ ಕಂಡವಟ್ಟೆ ರೇಟ್ ಉಂಡು. ಈರು ಒಂಜಿ ಲೂಸದ ಚಡ್ಡಿ ಬಾಡ್ದು ಬಿಡ್ಲೆ ಅಂಡೆ. ಲೂಸದ ಚಡ್ಡಿ ಬಾಡ್ದು ಬಿಡ್ಡೀರು. ಬೊಕ್ಕ ಆಯಕ್ಕೆ ಬಿರೆಲ್ಗೆ ಬಾಯಿಗೆ ವಾಡಿಯರ್ನೇ ಉಪಾಯ ಅಜ್ಜಿ ದಿಂಚ ಪತ್ತೊಂದೇ ತಿರುಗೋಡ. ಇನಿ ಎಲ್ಲಿಯ ಜೋಕ್ಲಿಗೆ ಅರ್ಧ ಜವಾಬ್ದಾರಿ ಬರೋಡಂಡ ಎಲ್ಲಿ ಅಪ್ಪನಗಣೆ ಲೂಸ್ದ ಚಡ್ಡಿ ಬಾಡ್ದು ಬಿಡು. ಇನ್ನು ಜೋಕ್ಲಿಗೆ ಮಾರ್ಕೆಟ್ ಉಂಡು. ಮಾರ್ಕ್ಲ ಬುದ್ಧಿವಂತಿಕೆಗೆ ಏರೆಗ್ಲ ಸಮಸ್ಯೆ ಇನಿತ ಜೋಕ್ಲಿಗೆ ಇಜ್ಜ ಅಂದ್ರೆ ಜವಾಬ್ದಾರಿ ಮಾತೆರೆಗ್ಲತ್ತು. ಈತ ಪೂರ ಅಪರಾಧ ಪ್ರಕರಣ ತಿಕ್ಕದು ಪೂರ್ಣ ಜೋಕ್ಲಿಗೆ ಇಜ್ಜ ಅಂದ್ರೆ ನೆಂಚಿನ ಪಂಡ ಜವಾಬ್ದಾರಿ. ಮರಣ ಜಿಲ್ಲಾ ಲಂಚನ ಉಂಡು. ಒರ್ಮನೆ ಕ್ಲಾಸ್ದ ಮಗಲ್ಲ, ಫಸ್ಟ್ ಪಿಯು ಸಿದ ಮಗಲ್ಲ ಇಲ್ಲ ಇಲ್ಲೇರು. ಒಂಜಿ ವಾಟ್ಸ್ಯಾಪ್ ಉಂಡು, ಒಂಜಿ ಫೇಸ್ಬುಕ್ ಒತ್ತೊಂದುಂಡು. ಬಯ್ಯಾಡಿ 7 ಗಂಟೆಗೆ ಮಗೆ ಬತ್ತದ, ಗೊಬ್ಬುದು ಬತ್ತದ, ಬ್ಯಾಟದ ಇದು ಅಮ್ಮ ಒಳ್ಳೆರ್ದು ಇಂದು ಕೇಳಿನಾಗ ರಡ್ಡು ಜನಲ ಕೆಬಿಡ್ದು ಎತ್ತದ. ಅಮ್ಮ ಇತ್ತೇರತ್ತ, ಮುಲ್ಲೆ ಇತ್ತೇರತ್ತ ಇತ್ತೇರತ್ತ ಅಂತ ತೂನಾಗ ಟಾಯ್ಲೆಟ್ ಬೂರ್ದೇರು. ಏತು ಪೊರ್ತುಗು ಬೂರ್ದೇರು ಗೊತ್ತಿಜ್ಜಿ. ಕಾರ್ ರಡ್ಡು ಪಿದಾಯಿ ಉಂಡು, ಜೀವ ಪೋತುಂಡು. ಏಸ್ ಸರ್ತಿ ಲೆತ್ತದಿಪ್ಪೇರು ಗೊತ್ತಿಜ್ಜಿ. ಹೊರ ಬಲೆ ಮಗ ಎಂಕ ತಿಗಲೆ ಬೆನೆ ಒಂದುಂಡು ಒಂತೆ ನೀರು ಪತ್ತೊಂದು ಬಲೆ ಎಂದು. 9 ತಿಂಗಳು ಹೊತ್ತು, ಒಂದು ದಿನ ಹೆತ್ತು, ಬಾಯಿಗೆ ತುತ್ತು, ಕೆನ್ನೆಗೆ ಮುತ್ತು ಕೊರ್ದು ಸಾಂಕಣಂಚಿನ ನಮ್ಮ ಇಲ್ಲಲ್ದ ಜೋಕುಲೆ ನಮ್ಮ ಲಾಸ್ಟ್ ಮೂಮೆಂಟ್ಗೆ ಒಂಜಿ ಚಮಚ ನೀರು ಬುಡು ಬುಡಾಂದನಾತಲ ಒತ್ತೊಂದುಲ್ಲೇರನಾಂಡ ಬಂದುಲೆ. ಬೊಕ ನಮ್ಮ ದೇವೇರು ಬಂಗ ಕೊರ್ಪೀರು ಪಣಪುಣ ಪೊಕ್ಕಾಡಿ. ಒಂಜಿ ಹುಡುಗಿ ನಡತೊಂದು ಪೋನಾಗ ಆಗ ಬಾರಿ ಶೋಕದ ಕುಕ್ಕುದ ತೋಟ ತೋಜು. ಕುಕ್ಕುನು ತೂಯಿನ ಕಣ್ಣು, ಆಸೆ ಆಯ್ನೆ ಮನಸ್ಸಿಗೆ ತಿನ್ಕಾಂದ್. ಲೆತ್ತೊಂದು ಪೋಯಿನೆ ಕಾರ್, ಕೊಯ್ಯಿನೆ ಕೈ, ರುಚಿ ತೂಯಿನೆ ನಾಲಾಯಿ, ಕಡಪುಡ್ನೆ ಬಂಜಿಗೆ. ಕುಕ್ಕುದ ತೋಟದ ದನಿ ಬತ್ತು ಪೆಟ್ಟುಪಾಡ್ನೆ ಬಿರಿಕ್. ಇತ್ತೆ ಬೆರಿ ಪಣ್ಪುಣಿಗೆ ಯಾನ್ ಕೊರಂಟಲ ತೂತಿಜಿ ಪುಣ್ಯಾತ್ಮ, ಎಂಕದಯ ಪೆಟ್ಟು ಪಾಡೊಂದುಲ್ಲ. ಪೂರಾ ನಿರಪರಾಧಿಲು. ಅಕಲು ಮಲ್ತನೆ ಅಕಲು ಮಲ್ತನೆ ಎಂದು ಪೂರ ಮಲ್ತೇರು. ಆಂಡ ಒಂಜಿ ಗೊತ್ತಿಪ್ಪಡು, ಕಡೇಕ್ ನೀರು ಬತ್ತನೆ ಒಯ್ಟು ಪಂಡ ಪ್ರಥಮ ಅಪರಾಧಿ ಕನ್ನಡು. ಬೆರಿಕ್ ಪೆಟ್ಟು ಪೂರ್ಣಗ ನೀರು ಬತ್ತನೆ ಪ್ರಥಮ ಅಪರಾಧಿ ಕನ್ನಡು. ಐಕ್ಕೋಸ್ಕರ ನಮ್ಮ ಮಲ್ತನನೇ ಕೆಲವು ಸತಿ ಐಕ್ ಎಲ್ಲಿಯ ಪುಣಗ ಆಜಿ ವರ್ಷ ಮುಟ್ಟ ಒತ್ತಡ ಕೊರೊಡ್ಚಿ. ಆದರ್ದು 14 ವರ್ಷ ಮುಟ್ಟ ಮಣ್ಣದ ಕರ ಮಲ್ತಲಕ್ಕ ಜೋಕ್ಲೇನು ಮಲ್ಲ ಮಲ್ಪುಲೆ. ಸಂಸ್ಕಾರ ಪಂಡವು ಮಣ್ಣದ ಕರ ಮಲ್ಪುನಕ್ಲು ತೂಲೆ. ಒಂಜಿ ಕೈ ಉಳಾಯಿ, ಒಂಜಿ ಕೈ ಪಿದಾಯ್ದು ತಟೋಂದಿಪ್ಪು. ಮೋಕೆದ ಕೈನೊಂತೆ ಉಳಾಯ್ದಿಲ್ಲ ಅಂಡೀರು ಬಂಗಾರು ಗುಂಗಾರು ಅಂದಪ್ಪ. ಕೆಲವು ಇಲ್ಲಲ್ಲಿ 1 ಲಕ್ಷದ ಟಿವಿ ಇತ್ತಲ್ಲ, ರಿಮೋಟ್ ಇಪ್ಪುಂಡಿ 4 ವರ್ಷದ ಬಾಲೆಡ. ಅಮ್ಮೇರು ಕೇಳುನ, ಅಪ್ಪೆ ಕೇಳುನ ತೋಡು ಕುರ್ರು ಬಂಗಾರು ರೋ ಕುರ್ರು ಬಂಗಾರು ಬಂಗಾರು. ಐಕೋಸ್ಕರ ಮೋಕೆದ ಕೈನ ಉಳಾಯ್ದಿಲೆ. ತಪ್ಪು ಮಲ್ಪಣಕಂದು ತಪ್ಪು ಮಕಂದು ತಟ್ಟದು ತಟ್ಟದು ಕರ ಮಲ್ಪಣಕ್ಲ ಎಂಚ ಶೇಪು ಕೊರ್ಪೆರ ಅಂಚನೆ ನಿಕ್ಲನ ಜೋಕ್ಲಿಗೆ ಶೇಪು ಕೊರ್ಲೆ. ದು ಸಂಸ್ಕಾರ, ಈ ಸಂಸ್ಕಾರ ಬರೋಡಾಯನೈತೆ ಜೋಕ್ಲಿಗೆ.